ಹಾಯ್ ಹಲೋ ನಮಸ್ಕಾರ ಪ್ರ್ಯಾಂಕ್ ಕಾಲ್ದ 12ನೇ ಎಪಿಸೋಡ್ಗೆ ಎಂದ ಮಾತ ಮೋಕೆದ ಬಂದುಲೆಗೆ ಉಡಲ್ ದಿಂಜಿ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಇನ್ನಿ ಪ್ರ್ಯಾಂಕ್ ಕಾಲ್ದ 12ನೇ ಎಪಿಸೋಡು ಪ್ರ್ಯಾಂಕ್ ಅವರಲ್ಲಿರಿ ಅರ್ನ ಪುದರ್ ಬೊಕ್ಕ ಅಂತೆ ಆರು ಎಂಚ ಪ್ರ್ಯಾಂಕ್ ಆಪೇರಿ ಓ ಆ ರೀತಿ ಪ್ರ್ಯಾಂಕ್ ಆಪೇರಿ ಬಂದು ತೂಕತೆ ಅರೆ ಕಾಲ್ ಮಲ್ಪಗತೆ ಓಕೆ ಸ್ಟಾರ್ಟ್ ಮಲ್ಪಗತೆ ವೈಟ್ ಆರ್ನ ಪುದರ್ GS ಗುರುಪುರ ಬಂದು ಮಾತೆಗಳ ಗೊತ್ತುಪ್ಪು GS ಗುರುಪುರ ರಿಂಗ ಒಂದುಂಟು ಕಾಲ್ ಕಟ್ ಮಾಡ್ತಂದಿಲ್ಲ ಅಲ್ಲ ಬ್ಯುಸಿ ಇಲ್ಲ ಅಂದು ಕಟ್ ಮಾಡ್ತಲ್ಲ ಕೂಡ ಮಲ್ಪಗ ಕೂಡ ಕಟ್ ಹಲೋ GS ಗುರುಪುರತೆ ಹಲೋ ಹಲೋ GS ಗುರುಪುರತೆ ಅಂದು ನಮಸ್ಕಾರ ಅಣ್ಣ ಸೊಲ್ಮೇಲು ಹಲೋ ಏರುಂದು ಸೊಲ್ಮೇಲು ಯಾನ್ ಸುಚ್ಚು ಬಂದು ಪಾತಿರ್ನು ದುಬೈರ್ದು ಪಲ್ಲೆ ಬಾಲಾಜಿ ಈರ್ನ ಸಾಂಗ್ಸ್ ವಿಡಿಯೋಸ್ ಪೂರ ತೂಂದು ಬಾರಿ ಶೋಕ ಪೂರ ಮಲ್ಪುವರು ಮಸ್ತ್ ಖುಷಿ ಆಂಡಿ ಪಲ್ಲೆ ಅವೇ ಸರ್ ಅವೇ ದಾದ ಗೊತ್ತಂಡೆ GS ಅಣ್ಣ ಹೆಂಗೊಂಜಿ ಒಂಜಿ ಸಾಂಗ್ ಮಲ್ಪರಿತ್ತು ಮಲ್ತುಕೊರಲ್ಲಿ ಖಂಡಿತ ಮಲ್ಪುಗ ಅವು ಏತ್ ಬಜೆಟ್ ಅವು ಅಂದಾಜಿ ಇರ ಹೋಯ್ತ ಬಗ್ಗೆ ಆಲ್ಬಮ್ ಹೆಂಗ್ ಪಂಡ ಡ್ಯುಯೆಟ್ ಆ್ಯಂಡ್ ರೊಮ್ಯಾಂಟಿಕ್ ಆಲ್ಬಮ್ ಡಿವೋಷನಲ್ ಅಂತ ಪಂಡ ರೊಮ್ಯಾಂಟಿಕ್ ಅದು ಪೋಡು ಅಂದಾಜಿ ಒರಿಜಿನಲ್ ಸಾಂಗ್ ಅತ್ತೆ ಒರಿಜಿನಲ್ ಐಕ್ ಒಂದು ಐಡಿಯಾ ಕೊರ್ಪೆ ಟ್ರ್ಯಾಕ್ ಅವನು ಪೂರ ಈರೆ ಪಾರ್ದು ಈರೊಂಜಿ ಸ್ಪೆಷಲ್ ಆದ ಒಂಜಿ ಮಲ್ತನ್ನಾಂಡು ಖಂಡಿತ ಮಲ್ಪುಗ ಐಕ್ ಅಂದಾಜಿ ಏತ ಒಂಜಿ ಬಜೆಟ್ ಪ್ಲಾನ್ ಮಂತದು ತೂದು ಪನ ನೋಡತ್ತೆ ಪಂಡ ಒಂದು ಶೂಟಿಂಗ್ ಪೂರ ಓಲ್ಲ ಅಣ್ಣ ಮಲ್ಲಜಿ ಏತ್ ಖರ್ಚು ಅಣ್ಣ ಮಲ್ಲಜಿ ಅಣ್ಣ ಇಂಕೊಂಜಿ ಫಸ್ಟಿಗೆ ಆಯ್ತು ಒಂಜಿ ಏತ್ ಅಮೌಂಟ್ ಆಪುಂಡು ಬಂದು ಇರೊಂಜಿ ಫಸ್ಟಿಗೆ ಇಂಕೊಂಜಿ ಪಂಡಾರ್ಡ ಏನೊಂಜಿ ಅಮೌಂಟ್ ರೆಡಿ ಮಲ್ಪ ಪರಾಪುಂಡು ಬೊಕ್ಕ ಓಲ್ಲ ಶೂಟಿಂಗ್ ಇರು ಓಲ್ಲ ಮಲ್ಪೊಲಿ ಕುಡ್ಲಾಡ ಮಲ್ಪೊಲಿ ಆತೀರೆ ಬಾಂಬೆಡ್ಲ ಮಲ್ಪೊಲಿ ಪಂಡ ಕ್ಲಿಯರಿಟಿ ಬರೋಡು ಯಾನ್ ಮೂಲ ಜಾಬ್ ಮಾಡ್ತಂದಿಲ್ಲ ಸರ್ ಯಾನ್ ಮಾಡಿ ಇತ್ತು ಪಲ್ಲೆ ಹಲೋ ಯಾನ್ ಪಂಡ ಸಾಂಗ್ ಪಂಡ ಯಾನ್ ಪೂರ ಈರ್ನ ಪೂರ ನೆಟ್ ಫೇಸ್ಬುಕ್ ಕೊಡು ಬೊಕ್ಕ ನೆಟ್ ಪೂರ ಈರ್ನ ಪೂರ ತೂಂದುಪ್ಪೆ ಬಾರಿ ಶೋಕ ಆಪುಂಡು ಎಡ್ಡೆ ಪೂರ ಈರ್ನ ಐಡಿಯಾ ಪ್ಲಾನಿಂಗ್ಸ್ ಪೂರ ಬಾರಿ ಎಡ್ಡೆ ಬೊಕ್ಕ ವೀಡಿಯೋಸ್ ಪೂರ ಮಸ್ತ್ ಕ್ಲಿಯರಿಟಿ ಉಂಡು ಬಾರಿ ಶೋಕ ಆಪುಂಡು ಬೊಕ್ಕ ಸಾಂಗ್ಸ್ ದ ಪೂರ ಓ ಪಲ್ಲೆ ಪಂಚಾಯತ್ ಆಲ್ಮೋಸ್ಟ್ ಆಲ್ಬಮ್ ಡಿವೋಷನಲ್ ಬರೋದು ವಿಡಿಯೋ ಆತ ಎಂಕ್ ಬಂದಿತ್ತು ಜನಕ್ಕೂ ಜಾಸ್ತಿ ಡ್ಯುಯೆಟ್ ರೊಮ್ಯಾಂಟಿಕ್ ಇತ್ತು ನಮ್ಮನೆ ಜವಣಿಯರ್ ಪೂರ ಮಸ್ತ್ ಲೈಕ್ ಮಲ್ಪನತೆ ಅಂದ ಎಂಕ್ ಪಂಡ ಅದಾದ ಗೊತ್ತಂಡೆ ಆಯ್ಟ್ ಏತ್ ಕ್ಲಿಯರಿಟಿ ಕೊರ್ರ ಪುಣ ಆತ್ ಕ್ಲಿಯರಿಟಿ ಸೇಮ್ ಈ ಫಿಲ್ಮ್ ಪೂರ ಸಾಂಗ್ ಬರ್ಪುಣದು ಅಂಚೆನೆ ಬರೋಡು ಬೊಕ್ಕ ಇರ ಕ್ಯಾಮರಾ ಪೂರ ಐಫೈ ಕ್ಯಾಮರಾ ಪಾಂಡಲ ಮಲ್ಲೆಜಿ ಆಯ್ತು ಏತ್ ಖರ್ಚು ಅಂಡ್ಲ ಮಲ್ಲೆಜಿ ಕ್ಯಾಮರಾ ಪೂರ ಕ್ಲಿಯರಿಟಿ ಅವು ಇತ್ತೆ ಪೂರ ಸ್ಪೆಷಲ್ ಎಫೆಕ್ಟ್ ಪೂರ ಕ್ಯಾಮರಾ ಬರ್ಪುಣದೆ ಅವು ಪೂರ ಪಾರ್ದು ಕ್ಲಿಯರಿಟಿ
ಕ್ಲಿಯರಿಟಿ ಮಲ್ತದ್ದು ಹೆಂಗೆ ಕೊರೋನಾ ಆಡತ್ತೆ ಖಂಡಿತ ಅಂದಾಜು ಒಂಜಿ ಬುಡ್ಪುನ ಮಂತದ್ದು ಐನ್ ಐನ್ ಬುಡ್ಪುನ ನೆಟ್ ಬೋಟ್ ಹೊಡಿಚಿನ ಥಿಯೇಟರ್ ಬುಡ್ಕ ಹಾ ಅಂಚ ಥಿಯೇಟರ್ ಬುಡ್ಕ ಥಿಯೇಟರ್ ಅಂದು ಅವನ ಬೊಳ್ಳಿ ಪಾರದ ಬುಡ್ಕ ಅಂಚ ಹಲೋ ಬೋಕ ಹಾ ಪಲ್ಲೆ ಎಂಚ ಮಲ್ತು ಕೊರಲಿ ಹೆಂಗೆ ಪಂಡ ಈ ನೆಟ್ ಸಾಂಗ್ ಪಂಡ ಎಂಚ ಗೊತ್ತುಂಡೆ ಸಾಂಗ್ ಪಂಡ ಎಂಚ ಗೊತ್ತುಂಡೆ ಹಾಲಿವುಡ್ ಟಾಲಿವುಡ್ ಕಾಸ್ಟಾರ್ವುಡ್ ಐನು ಪೂರ ರೆಕಾರ್ಡ್ ಹಾಕೋಡು ಡಮ್ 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 ಹಾಕೊಂದು ಪೋಡು ಅಂಚ ಇರು ಸಾಂಗ್ ಮಲ್ಪೋಡು ಅಂಚ ದಾಯ್ ತೆಲ್ಪುಂದೆ ಅಂದಿ ಬ್ಯಾಂಗ್ಳೂರು ಕುಡ್ಲಾಡು ಬಾಂಬೆಡು ವಾವ ಏರಿಯಾ ಒಳವಲ್ಲ ನೆಟ್ ಸಿಟಿ ಟೈಟ್ ನೆಟ್ ಪೂರ ಫುಲ್ ಜನಕ್ಲು ಪೂರ ತೂವೋಡು ಅವೇನೇ ತೂವೋಡು ಈ ರಾತೆಡ್ಡ ಸಾಂಗ್ ಮಲ್ತು ಕೊರಡು ಹೆಂಗೆ ಹಾಂ ಬೊಕ್ಕ ಶೂಟಿಂಗಿಗೆ ಆತ ಶೂಟಿಂಗಿಗೆ ಏತ್ ಖರ್ಚು ಅಂಡ್ರೆ ಮಲ್ಲೆಜಿ ಶೂಟಿಂಗ್ ನಮ್ಮ ಕಾಸು ಪಾಡು ದಾಲ ಬಂಡ ಕ್ಯಾಮರಾ ಪೂರ ಆತ ಕ್ಲಿಯಾರಿಟಿ ಬರ್ತದ್ದು ಬೊಕ್ಕ ಆರ್ಟಿಸ್ಟ್ ಅದು ಒಂದು ಆರ್ಟಿಸ್ಟ್ ಒಂಜಿ ಐಟ್ ಕಮ್ಮಿ ಡಾಂಡಲ ಒಂಜಿ 10-12,000 ಆರ್ಟಿಸ್ಟ್ ಬೋರ್ಡ್ ಐಟ್ ಖಾಲಿ ಸಾಂಗ್ ಕಾಲಿಗೆ ಆರ್ಟಿಸ್ಟೇ ತೋಜೋಡು ಕಾಲಿ ಬಲ್ತೊಂದೇ ಪೋಡು ಕಾಲಿ ಅಕ್ಲಿನ ಮೋನೇ ಫೋಕಸ್ ಮಲ್ತದ್ದು ಝೂಮ್ ಮಲ್ತು ತೋಜಪೋಡು ಕ್ಲೋಸ್ ಅಪ್ ಅದು ಸಾಂಗ್ ಪಿಕ್ಚರ ಸಾಂಗ್ ಅವು ಎಂಚ ಗೊತ್ತುಂಡೆ ಆಯ್ತು ಟ್ರ್ಯಾಕ್ ಕೊರ್ಪೆ ಅತ್ತಿ ಆಯ್ತಾ ಟ್ರ್ಯಾಕ್ ಒಂದು ಲಿರಿಕ್ಸ್ ಒಂದು ಕೊರ್ಪೆ ಈ ಐನ್ ಲಿರಿಕ್ಸ್ ಟ್ರ್ಯಾಕ್ ಕೊರ್ಪೆ ಐನ್ ಲಿರಿಕ್ಸ್ ಮಲ್ತದ್ದು ಬರೆಂಡ ಟ್ರ್ಯಾಕ್ ಎಂಬುಟ್ಟ ಪನ್ಪೆ ನೀರೆಡು ಟ್ರ್ಯಾಕ್ ಪನೋಡೆ ಟ್ರ್ಯಾಕ್ ಪನೋಡೆ ಯಾನ್ ಪನ್ಪೆ ಈ ಐಕ್ ಲಿರಿಕ್ಸ್ ಬರೆದು ಕೊರೋಣ ಯಾನ್ ಪನೋಡೆ ಅತ್ ಯಾನ್ ಟ್ರ್ಯಾಕ್ ಪನೋಡ ಯಾನ್ ಪನ್ಪೆ ಪನ್ಪೆ ಅನಿತ್ತೆ ಅವು ಬಾರಿ ಒಂಜಿ ಟೈಮ್ ಉಂಟು ಬಾರಿ ಒಂಜಿ ಇಟ್ಟ ಏನೋ ಒಂಜಿ ಫಿಲ್ಮದ ಟ್ರ್ಯಾಕ್ ಅವು ಹಾಂ ಪನೋಡೆ ಹಲೋ ಹಾಂ ಪನೋಡೆ ನೀ ಬಂದರಿ ಮೆಲ್ಲಗೆ ಟ್ಯಾನ್ ಟ್ಯಾನ್ ಮೆಲ್ಲಗೆ ಟ್ಯಾನ್ ಟ್ಯಾನ್ ಅಂಚ ಹೊರಡು ಹಲೋ ಹಲೋ ಹಾಂ ಎಂಚುಂಡು ಶೋಕಿಜ ಟ್ರ್ಯಾಕ್ ಫಸ್ಟ್ ನಮಸ್ಕಾರ ಜಿ ಎಸ್ ಅಣ್ಣ ಬೊಕ್ಕ ಎಂಚಲ್ಲರು ಎಂಚಲ್ ಹಾಂ ಹಾಂ ಯಾನ್ ನಿಕ್ಲನ ಮಾತ್ಯರ್ನಲ್ಲ ತುಳುನಾಡ ತುಡರು ಕೀರ್ತಿ ಕಾರ್ಕಳ ಎನ್ನ ಪ್ರ್ಯಾಂಕ್ ಕಾಲ್ದ ಒಂದು 12ನೇ ಎಪಿಸೋಡು ಬೊಕ್ಕ ಎಂಚಲ್ಲರು ಅಂದೆ ಬೊಕ್ಕ ನಾಲೇಜ್ ಐತೆ ಕೊರೋನಾದ ಪೂರ ಮಸ್ತ್ ಪ್ರಾಬ್ಲಮ್ ಮಾಡತ್ತೆ ಅಂದಿ ಮಸ್ತ್ ಜನ ಒಂತೆ ರಿಕವರ್ ಆಗೊಂಡು ಬಂದಾಗ ಕೂಡ ಐತೆ ಈ ವರ್ಷ ಕೂಡ ಸ್ಟಾರ್ಟ್ ಅಂದ್ರೆ ಮಸ್ತ್ ಜನಕ್ಕೆ ಐತೆ ಕೂಡ ಬೇರೆ ಪೆಟ್ಟದ ಫಸ್ಟ್ ಗೋಲ್ ಗೊತ್ತಾನೆ ಸಾಯಂಕಾಲ ನಲ್ಪನೆ ಗೊತ್ತಾ ಏತ್ಲ ಖರ್ಚು ಇಜ್ಜಪ್ಪ ಈರ್ನ ಬರ ಶೋಕಾಪುಣಿಯ ಈರ್ನ ಆ ಒಂದು ಕೊರಗಜ್ಜನ ಪುರ ಮಲ್ಪರದೆ ಬಾರಿ ಶೋಕ್ ಪುರ ಮಲ್ದಾರ್ ಬಾರಿ ಶೋಕ್ ಆತಂಡು
ನಿಂಗೆ ವಿಡಿಯೋ ಕೂಡ ಬಂದಾಗ ಬೇಡ 2 ವರ್ಷ ದುಮ್ಮಾಲ್ ಮಾಂಬರೆ ಅಂತ ಇತ್ತು ಉಂಟದೆ ಅಂದೆ ಅಂಜಿಂಗೊರಣ ಶಾವಿ ಇಟ್ಟು ಏರು ಮಾರೆ ವಿಡಿಯೋ ಪೂರ ಎಡ್ಡೆ ಆತ್ಪಡೆ ಆ ವಿಡಿಯೋದ ಮಂತೊಂದಿದ್ದೆ ಔಟರು ಎಲ್ಲ ಅದೇ ಪ್ಲಾನ್ ಅವನೊಂದು ಆತೆ ಒಲ್ಲ ರಿಲೀಸ್ ಆಗ್ತಿದೆ ಅಂದೆ ಅಂತೇನೋ ಲಾಕ್ಡೌನ್ ಮತ್ತೆ ಕರೆಕ್ಟ್. ಸರಿ ಓಕೆ ಜಿಎಸ್ ಅಣ್ಣ ಇಂಚನೆ ಮೋಕೆ ಪಡು ಸಪೋರ್ಟ್ ಮಲ್ತೊಂದು ಪ್ಲೇ ಖಂಡಿತ ಎಂಗ್ಲಂಚಿಂದ ಒಂಜಿ ಕಿಂಜ ಕಲಾವಿದಾಗ ಕಲಾವಿದರು ವಾ ಹಿರೇನ್ ಕಿನ್ಯ ಬಂದಿಂಚ ಓಕೆ ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಟು ಸರ್ ಒಂಚ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ನಾಕ್ಲೆ ಪೂರ ಖಂಡಿತ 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 ಓಕೆ ಸರ್ ಇಂಚನೆ ಖಂಡಿತ ಓಕೆ ಸರ್ ಇಂಚನೆ ಮೋಕೆ ಪಡು ಖಂಡಿತ ಖಂಡಿತ ಊರು ಬತ್ತಿಗುಳ್ಳೆ ಖಂಡಿತ ಅಂತಿಕ್ಕು ಖಂಡಿತ ಮೀಟ್ ಆಗ್ಬೇ ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಸೊಲ್ಮೇಲು ಬಾಯ್. ಓಕೆ ವೆಲ್ಕಮ್ ಓಕೆ ಬಾಯ್. ಬಾಯ್ ಸೊಲ್ಮೆ ಹಲೋ ಬಂದುಲೆ ಎಂಚಾತುಂಡು ದಯದೀದು ನಿಕ್ಲೆಗೆ ಇಷ್ಟ ಅಂಡ ದಯಪಂಡ ಒಂಜಿ ತುಳು ಸಬ್ಜೆಕ್ಟ್ ಒಂಜಿ ಮೊಬೈಲ್ ಮುಖಾಂತರ ಒಂಜಿ ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಫ್ರ್ಯಾಂಕ್ ಕಾಲ್ ಏನೊಂಜಿ ಎಪಿಸೋಡ್ ಮಲ್ತೊಂದುಲ್ಲೆ ದಯದೀದು ತುಳುನಾಡದ ಬಂದುಲೆ ತುಳುನಾದ ಮಾತಾ ಬಂದುಲೆ ದಯದೀದು ಎಂಕ್ ಸಪೋರ್ಟ್ ಮಲ್ಪಲೆ ಅಂಚೆನೆ ಆಯ್ನಾತ್ ಶೇರ್ ಮಲ್ತದು ಪೂರ ಸಬ್ಸ್ಕ್ರೈಬ್ ಪೂರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚೆನೆ ಮೋಕೆ ಪಡು ಥ್ಯಾಂಕ್ ಯು ಸೋ ಮಚ್.